ಹಾಯ್ ಹಲೋ ನಮಸ್ಕಾರ ನಿಕಲ್ತು ಒಂದಲ್ಲರು ಎ ಯು ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನಲ್ ಅಚ್ಚಲು ಉಬರಡ್ಕ ಇನಿ ಆಳು ಅಸಡು ರಡ್ನೇ ದಿನ ಕೋಡೆ ನಿದ್ರೆ ಬತ್ತಿಜಿ ಸರಿ ಅದು ಬೇರೆ ರಾವಣ್ಣೆ ಗೊತ್ತಿರ ಕೋಡೆ ತೂತಾರು ಬೇರೆ ಮಂಜಣ್ಣೆ ಬುಕ್ಕೊಂಜಿ ಶರತ್ ಬಂಡದು ನಿದ್ರೆ ಬರ್ತದ ಸರಿ ಅದು ಸೂಪರ್ ಇನ್ನು ಮೇಲದ ರಡ್ನೇ ದಿನ ತಿರುಗಾಟ ಒಳ್ಳೆ ಖರ್ಚು ಒಂಜಿ ಮಕ್ಕಳ ವಿಷಯ ಆಯ್ತಂಡ ಮಾತೆಲ್ಲ ಮಂದ್ರಿ ಬೋದಿಪ್ಪು ಮೆಕ್ಲಿ ಮಂದ್ರಿ ಕೊನತ್ತಿಜರಿ ಕೊಂದರಿಯ ಬಂಗ ಹಾಪುದು ಬೆಡ್ಡಿನ ಅಡಿಕ ಬಾಡ್ನೆ ಮೇಲಿಗೆ ಬಾದ್ ಮೆಕ್ಲ ಅಡಿಟ್ಟು ಸ್ಯಾಂಡ್ವಿಚ್ ಆದಿತ್ತು ಮಸ್ತ್ ಜೋಕ್ ಆದಿತ್ತು ಅವು ಬೊಕ್ಕೊಂಜಿ ಗಮ್ಮತ್ತು ಗೊತ್ತುಂಡ ನಮ್ಮ ಪ್ರಸೀದರ್ನ ಒಂಜಿ ವಿಡಿಯೋ ಬರ್ಪುಂಡು ತೂಲೆ ತೂದು ಬಲ್ಲೆ ಅವ ರಾಮಣ್ಣ ಆಯ್ನದಿಲ್ಲ ಆಯ್ತಿಲ್ಲ ಮಾನಸಿಕ ಮಂದಿರಿ ಜನಗ ಉಪಾಯವಾಗಿ ಟೀಚರ್ ಇಂಥ ಮಂತ್ರ ಮಂಡಿದೆ ಕೋಟೆದವಲಾಕಡು ನಿಗ್ಲೆ ತೂಯಿನೆತ್ತ ಕಂಟಿನ್ಯೂಷನ್ ಪಾರ್ಟ್ ಉಂಡು ಐನ ಐತೆ ತೂ ಒಂದು ಬಲೆ ನಮ್ಮ ಮಿತ್ತು ಬೈ ಪಾತೇರ್ಗ बहुत आर्टिकल हैं जस्ट ರಾಮ ಎಂಚ ಇನ್ನಿಷ್ಟೇ ಒಂದಿಲ್ಲ ಎಂಚ ವನಸ ಒಂದುಂಡ ಬುಗ ಹರಿಪ್ರಸಾದ್ ಪನ್ನೀರ್ ಉಂಡು ಬೇತದ ಆಲಜ್ಜಿ ಎನ್ನೆಟ್ಟು ಒಂಜಿ ರಡ್ಡು ಪನ್ನೀರ್ ದಿಕ್ಕ ಕ್ಯಾರೆಟ್ ರಾಮಣ್ಣ ಪಲ್ಲೆ ಗುಡ್ ಮಾರ್ನಿಂಗ್ ಧೀರಜ್ ಅವರೇ ಬುಗ ಎಂಚ ನಿದ್ರೆ ಹತ್ತುಂಡ ಅವು ಪಾಡನೆ ಪಾಡ ನಿಕ್ಲನ ಬೂರೊಂದೇರಿ ನಮ್ಮ ಶ್ರೀರಾಮೇರಿ ಬೂರೊಂದೇರಿ ರಾಮ ಸರ್ಪ್ರೈಸ್ ಇವೆಂಟ್ ಎಂಚಾಂಡ್ ಚಿಂದಿ ಅದ ನಮ್ಮ ರಾಮ ಬುಕ್ಕ ಶರತ್ತಿರಿ ಸರ್ಪ್ರೈಸ್ ಇವೆಂಟ್ಗೆ ಹೋಯಿರಿ ಅವಳು ಜೆತ್ತೆ ಮಾರಿ ಡ್ಯಾನ್ಸ್ ಮಾಡ್ಕೊಂಡು ಆಯ್ತಾ ವಿಡಿಯೋಸ್ ತೂ ಒಂದು ಬಲಿ
ಬಲೆ ಬಲೆ ಮಾತು ಬರೆ ಮಾತು And the first place goes to Vivekananda Degree College. ಜೀವನ ರೇ ಎಂಚಾಂಡಿ ನಿತ್ತ ಪ್ರೋಗ್ರಾಮ್ ಮಾತ ಕೇಟುಂಡದ ಐಟ್ ಅವೊಂಜಿ ಭಯಂಕರದ ಕತೆ ಉಂಡು ಆಂಡ ಲಗಡಿ ಹೊರೀರಿ ಅವೊಂಜಿ ಮಲ್ಲ ಕತೆ ಎಲ್ಲ ಉಂಡು ఆయన పన్పులెక్కల ఇచ్చి దళవాడు పనిలే ఎంచా బాణాలే కాసిచ్చిన దెక్కడవు పాత్ర ఉండకేం లేదు దెక్కరే ಬೇಲಂಡಗೇನ್ಗ ಬಲ ಧೀರಜ್ ರೇ ಎಂಚಾಂಡಿ ನಿತ ಓಕೆ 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 ಫುಡ್ ಮಾತ್ರ ಇರ್ತದೆ ಎಡ್ಡೆ ಖುಷಿ ಅಂತ ಅವು ದಲ್ಲ ಪಂಡ್ರಂಡ್ ಐತೆ ಪಂಡ್ರೆ ಉಲ್ಲಾಸ್ ಹೋಟೆಲ್ ಮಾತ್ರ ಬಂಜಿ ಊಟ ಅವು ಪಂಡ್ರಿಚ್ ರೇಟ್ ವಿಷಯ ಪಂಡ್ರಿಚ್ ಫುಡ್ ಟೇಸ್ಟ್ ಬರೋಲಿ ವಿಸಿಟ್ ಕೊಟ್ಟು ನಂಜಿನ ಹೋಟೆಲ್ ಆನ್ ದಿ ವೇ ಮೆಲ್ಕಾಡಿಕು ಓಕೆ ನಮ್ಮ ಬ್ಲಾಗ್ ಲ ಇತ್ತೆ ಮುಗಿಯರ ಆಂಡ್ ಅಂಚಾದ ಲಾಸ್ಟ್ ದಾಲ ಪಂಡ್ರಂಡ ರಾಮಣ್ಣ ರೇಟ್ ಒಂಚೂರು ಯಾವ ಬೋರ್ಚಿ ನಮ್ಮ ಇಲ್ಲಾಗ ಹೋಗಂದಿಲ್ಲ ನಾನೊಂಜಿ ಹಾಫ್ ಆನ್ ಅವರ್ ಪೂರ ಕಾಲೇಜ್ ದಾಟಿ ರೀಚ್ ಅಪ್ಪ ಬಟ್ ಸೀದಾ ಅಕ್ಲನ ಸಾದಿ ಅಕ್ಲಿಗೆ ಅಂಚ ఒక కొంచెం ఏరుపేరు ఆండ్ బస్సుడు సూట్ కేసు బోర్డు తలపైన ఆండ్ అదేమ్మ ఆపునత్త అవులు ఏరుపేరు ఆండ్ గలటె ప్రమాల్త బత్త చాలా ಪ್ರಯೋಜನ ಎಲ್ಲ ಫ್ರೆಂಡ್ಸ್ ಅವೊಂಜಿ ಮಲ್ಲ ಕತೆ ಐನ ಊರ ಪಂಡ್ರ ಆಪುಜಿ ಪಂಡ ಎಂಕ್ಲೆಗ್ಲ ಸರಿಯತ್ ಅಂದ್ ನಿಕ್ಲೆಗ್ಲ ಸರಿಯತ್ ಬಾರಿ ಮಲ್ಲ ವಿಷಯ ಉಂಡು ಅಂದಪ್ಪ ಅವು ಇಪ್ಪಡು ತೊಂದರಿಜಿ ನೆಕ್ಸ್ಟ್ ಮೂವಲ್ಲಿ ಕರ್ಮ ರಿಟರ್ನ್ಸ್ ಬ್ಲಾಗ್ ಮುಗಿಯರಾಂಡ್ ದಾಲ ಪಂಡ್ರಂಡ ನಿಕ್ಲೆಗೆ ಸಬ್ಸ್ಕ್ರೈಬ್ ಮಾಡಿ AU Creations ಅಚಲು ಉಬಾರಡ್ಕ ಹೊಸ ಹಲೋ ನಮಸ್ತೆ ಸಬ್ಸ್ಕ್ರೈಬ್ ಕೋಡದ ಮಂತದೆ ಆಲ್ಮೋಸ್ಟ್ ಕವರ್ ಮಂತದೆ ತುಲೆ ಎಲ್ಲ ನನ್ನ ಅಭಿಮಾನಿ ದೇವರುಗಳಿಗೆ ನಮಸ್ತೆ ನಿಮ್ಮದು ಚಾನಲ್ ಉಂಟಾ ಕಲಾವಿದರು ನಮ್ಮ ಮಲ್ಲ ಕಲಾವಿದರು ಕಮ್ಮಿ ಕಮ್ಮಿ ರೇಟ್ದ ಕಲಾವಿದರಿಗೆ ದಾಲ ಪನವಾರಣ್ಣನಿಗಳು ಬ್ಲಾಗ್ ದ ಎಂಡುಡುಲ್ಲ ದಾಲ ಪಂಡ್ರಂಡ ನೆಗಲ ಒಪಿನಿಯನ್ಸ್ ಸೂಪರ್ ಮಸ್ತ್ ಖುಷಿ ನಾನು ಲಾಸ್ಟ್ ಗೆ ತಿಂಗಳಿಗೆ ಮಸ್ತ್ ಬೇಜಾರ ಐನ ಪಂಡದಾಂಡ್ ಕರ್ಮ ರಿಟರ್ನ್ಸ್ ಈ ಬ್ಲಾಗ್ ಎಂಡ್ ಆಗ್ತಾ ಉಂಟು ಏನ್ ಹೇಳ್ತೀರಿ Just like, share and subscribe to AU Creations. ಜೈ ರಾಮಣ್ಣ Follow me on Instagram. ಇನ್ನೊಂದು ಸ್ವಲ್ಪ ಸಮಯದಲ್ಲಿ ಈ ಚಾನಲ್ ಅಲ್ಲಿ ಒಂದು ವಿಶೇಷ ಕಾದಿದೆ ಇದು ಸಸ್ಪೆನ್ಸ್ ಕೀಪ್ ವೇಟಿಂಗ್ Bye bye. ಬಾಯ್ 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 Ta. ಎಲ್ಲಿಯಾದ್ರೂ ಅಡಚಣೆಯಲ್ಲಿ ಕ್ಷಮಿಸಿಬಿಡಿ निकलने बैग आने तो कॉस्ट्यूम करने के जन पैसे जास्ती कर डाओ ಆಮೇಲೆ ಮಂಡೆ ಬಂತು ಈ ಬ್ಲಾಗ್ ಎಂಕ್ಲೈಡೆಗೆ ಎಂಡ್ ಮಾಡ್ತಂದಿಲ್ಲ ಇನ್ಸಿತರನೇ ಬ್ಲಾಗ್ಸ್ ಕೊಡಂಡ AU Creations ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸ್ಟೇ ಸೇಫ್